ಕೃಷ್ಣ ಶುಭ ದಿನ ಮಾತಾಡಕ್ಕೆ ಶುಭ ದಿನ ಶುಭ ಸಂಜೆ ಎಂಕ್ಲೆಡೆ ಸರ್ಪ್ರೈಸ್ ಆಗಿ ಬೈದಿರ್ತಿ ಲೆಕ್ಚರ್ ಬೈದಲ್ಲಿ ಲೆಕ್ಚರ್ ನಮಗೆಲ್ಲ ಅಂಶು ಹಾಯ್ ಮನ್ಪ್ಲೆ ಅಂಶು ಹಾಯ್ ಮನ್ಪ್ಲೆ ಅಂಶು ಊಲ್ತಿಲ್ಲ ಹಾಯ್ ಮನ್ಪ್ಲೆ ಹಾಯ್ ಅಟ್ಲು ಎಲ್ಲ ನಮ್ಮಲ್ಲಿ ಅಲ್ಲಿ ಬಜ್ಜಾನೆ ಅಂತ ಅಂಚ ಅಲ್ಲಿ ಬರ್ಪೂಜಿದ್ ಬಂದಿತ್ತೆ ಅತ್ತಿಗೆ ಸಡನ್ ಅದು ಬಾಲೆಗೆ ರಜೆ ಸಿಕ್ಕಂಗೆ ಅಂಚ ಬರ್ತಾಳೆ ಅಂತ ಸರ್ಪ್ರೈಸ್ ವಿಸಿಟ್ ಹನಿಗೆ ಬಾರಿ ಖುಷಿ ಆಗ್ತುಂಡು ಅಪ್ಪು ಬರ್ತೀನಿ ಕೃಷ್ಣ ಖುಷಿ ಅಂಡ ಕೃಷ್ಣ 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 ಖುಷಿ ಅಂಡ ಈಗ ಅಂಶು ಬರ್ತೀನಿ ಸರ್ಪ್ರೈಸ್ ವಿಸಿಟ್ ಎಂಕ್ಲಿ ಊರಂಡಿ ಸರ್ಪ್ರೈಸ್ ಅದು ಕೋಡೊಂದಿತ್ತಲ್ಲ ಬರ್ತ್ಡೇಗೆ ಆಯ್ತು ದಿನ ಪೋತ್ತೊಲಿ ನಾಚಿಕೆ ಕೃಷ್ಣ ಹಾಗಂತೀನಿ ಫುಲ್ ಖುಷಿ ಆತ ಅಂಶು ಅಂಶಿಗೆ ಖುಷಿ ಆತೀನಿ ಹನಿಗಿನಿ ಫುಲ್ ಖುಷಿ ಏಪಡ್ದಿನ ಚಾಪುಡು ಹೊರ ಪೋಯಿ ಅಮ್ಮ ಹೊರ ಪೋಯಿ ಅನ್ಸುಂದು ಓಡಿಗೆ ಅಲೆಗೆ ಅನ್ಸುಡ ಬಾರಿ ಅತ್ತ ಎಂಕ್ಲಿ ಬರೋದಿತ್ತ ಎಂಕ್ಲೆಗೆ ಆಯ್ತು ರಜೆ ದಿನ ಬರ್ರ ಇಜ್ಜಾಂಡ ಅವಳೆ ದಿನ ಮೂಲ ರಡ್ಡು ಜೋಕುಲು ಗೊಬ್ಬೊಂದುಲ್ಲೇರೆ ತುಲೆ ಅಂಶು ಅಂಶು ಡ್ರೈವರ್ ಲಕ್ಕಿ ಅಂಶು ನಾನು ಗುಡೊಂದಿದ್ದೇರು ವಿಡಿಯೋ ಅಂತಾರೆ 2 ಜನ ಬಲ್ತೊಂದಿಲ್ಲೇರು ನಿಖಲ್ ದೂರ ಅಲ್ಪ ಅಂದ್ರೆ ಕಟ್ಟಲೆಗೆ ಪೋಚಿ ಇದೇ ಬೂಸ್ಕೊ ಬರ್ತೀನಿ ಅಡ್ಡಿ ಬಿಟ್ಟೆಲು ಗುಲೋಂದ ಬಿಟ್ಟೆಲುಗೆ ಬಟ್ಟೆಲು ಕೃಷ್ಣ ದೂರ ಪೋಪುನ ಅಂಗಡಿಗೆ ಹಲೋ ಅಲ್ಲೊಂದು ಅಂಗಡಿ ಉಂಟು ಅಲ್ಪ ಉಂಟಲ್ಲ ಓಕೆ ಓಕೆ ಉಂಟಾಳ ಇದು ಗಾಡಿ ಬರ್ತಜಾ ಹರೇ ಕೃಷ್ಣ ಎಲ್ಲಿಗೆ ಅಮ್ಮ ಪ್ರಿಪರೇಷನ್ ಮಾಡ್ತದಿತ್ಲಿ ಉಲ್ಲೆ ಪ್ರಿಪರೇಷನ್ ಎಲ್ಲೇ ಖಾನಾದಿನ ಏನು ವಸತಿ ಒಂದಿಲ್ಲಿ ಆಳ ಸುಲಭ ಇರತ್ತ ಮಲ್ತೊಂದಿಪ್ಪನ ಗುಡ್ಡು ಬಾಬಾ ಅಂಶು ಅಂಶುಂದೆಂದದಿಲೆ ಅಂಶು ಗುಡ್ಡು ಓಡಿ ಬಿಸ್ಕೆಟ್ ತಿನ್ಕಂಡ ನಿಂದು ಬರುವ ಹರೇ ಕೃಷ್ಣ ಶುಭ ದಿನ ಮಾತಾರೆಗ್ಲ ಎಂಕ್ಲ ಅವರತ್ತ ಬೇಲೆ ಪೂರ ಆಡೋದು ಬೊನ್ಯ ನೆಟ್ಟಿಂಚ ಪಾಡ್ದು ದೀಪ ಅವು ಗೊಬ್ಬರದ ಟೈಮ್ ತೋಟಕ್ಕೆ ಪಾಡು ಬರ್ತಾ ಗೊಬ್ಬರ ಪಾಡ್ನಾಗ ಅದಕ್ಕೋಸ್ಕರ ಬೇಲೆ ಪೂರ ಓನುಂಡು ಬೇರೆ ದೇವರನ್ನ ರೂಮ್ ಕ್ಲೀನ್ ಮಾಡ್ತೊಂದು ಬೇರೆ ಅಪ್ಪು ಒರೆಸೋ ಒಂದಿಲ್ಲ ಉಲಾಯಿ ಒರೆಸಿದ್ಜಿ ಬೊಕ್ಕನ ಒರೆಸ್ಗಂದು ನಾನು ಇತ್ತು ಜನ ಇರ್ಲಿಜ್ಜಿ ಬಯ್ಯಗನಗೊಂತೆ ಜನ ಅಪ್ಪುಂಡು ಅಪ್ಪುನ ಅಮ್ಮ ಅದು ಮಲ್ಲತ್ತಿಗೆಲ್ಲ ಬೊಕ್ಕ ಮುಜಿನತ್ತಿಗೆಲ್ಲ ಬರ್ಪಿಲ್ಲ ಬೊಕ್ಕ 2 ಜನ ಬರ್ಪುಜಿರು ಅಂಚ ಬೇಲೆ ಪುರ ಆವೋನುಂಡು ಜೋಕುಲ್ನ ಲಡೈಲ ಆವೋನುಂಡು ಅಂಚಿನ ಕೃಷ್ಣನ ಅವರ ಲಡೈ ಇವರ ಪಾತಿರ್ನ ಪುರ ಆವೋನುಂಡು
ತಿಕ್ಲೆಗೆ ನಾನು ಬೊಕ್ಕ ತಿಕ್ಕುವೆ ಮಸ್ತ್ ಜನ ವರ್ಪೆ ಜೋಕ್ಲು ಪೂರ ಬೊಕ್ಕ ಬೇಲೆ ಬಗ ಬ್ಲಾಗ್ ಮನ್ಪೆ ಈ ಗಾಡಿ ದೆಕ್ಕ ದಾಂಡತ್ತ ಅಂಶು ಬೂರುಂಡು ಅಂಶುಲ ಕೃಷ್ಣ ಎಲ್ಲ ಗೊಬ್ಬು ಒಂದು ಉಲ್ಲೇರು ಹಾಯ್ ಅಂಶು ಇತ್ತೆ ಅಂಶು ಇತ್ತೆ ನಮಗೆ ಕೃಷ್ಣ ಅತ್ತೆ ನಮಗೆ ಇತ್ತೆ ಅಂಶು ಅತ ಕೃಷ್ಣ ಬರ್ಚಂಕ್ ಕೃಷ್ಣ ಕೃಷ್ಣ ಅಂಶು ಅಂಶು ಏನ ನೆಂಚಲೆ ಪೊಡೀರು ಓ ಗಾಡಿ ಯಾನತ್ ಪ್ರಿಯಾಂಶು ಅಂಶು ಏನ ನೆಂಚಲೆ ಪೊಡ ಬಂತೆ ಅಂತು ಚೂರು ಪ್ರಿಯಾಂಶು ಇರೇನು ಏನ ನೆಂಚಲೆ ಪೊಡ ಬಂತೀರಡನ್ ಆಂಟತ್ತು ಅಜ್ಜಿ ಅಜ್ಜಿ ಯಾನಿರಗ ಅಜ್ಜಿ ಹೊಡತ್ತೀರಿ ಶ್ರುತಿ ಅಜ್ಜಿ ಲೆಕ್ಕೊಡು ಮೇರ್ಲ ಪೂರ ಕ್ಲೀನಿಂಗ್ ಆವೊಂದುಂಡು ಲೆಕ್ಚರ್ ಒರೆಸೊಂದಿಲ್ಲೇರು ನಾನೆಲ್ಲ ಸ್ಟೂಡೆಂಟ್ ನಕ್ಲು ಪೂರ ತೂದು ಬಲ ಇರತ್ತೆ ಇಂಕ್ಲ ಮೇಡ ಬುಡ ಒರೆಸ್ಸಾವೇರಿಂದು ಅಜ್ಜಿ ಪ್ಯಾನ್ ಮಲ್ತಿದ್ದೀನಿ ನೀನು ಚೂರು ಟೊಮೆಟೊ ಸಾರು ಮಲ್ತೆ ಕೋಡೆದ ಉಂಡು ಅಂತೆ ಕೊರಗಜ್ಜನೆ ಚಕ್ಕುಲಿ ಅಂತ ಮನ್ಪೆಲ್ಲ ಪೋಯಿದ್ದಿ ನಾ ಕತ್ತಲೆ ಪೂರ ಗಮ್ಮತ್ತು ಉಂಡತ ಅಂತದು ನಾನು ನನಗೆ ಬಕ್ಕದಿಕ್ಕುವೆ ಅಕ್ಕ ಅಪ್ಪನ ಸ್ಟೂಡೆಂಟ್ ನಾಕಲ ತೂದಿನ ಎರಡು ಚೆಂಕ್ ನಿಕ್ಲ ಮೇಡಮ್ ಒರೆಸೊಂದಿಲ್ಲ ಅಂದ್ರೆ ನಿಕ್ಲ ಮೇಡಮೇ ಒರೆಸಾರ ಪೋಯಿನಿ ನಾನು ಒರೆಸ ಒಂದಿಪ್ಪು ನತ್ತು ನಿಕ್ಲ ಸುದ್ದಿ ಕೂಡ ಪಣೊಂದಿಪ್ಪ ನಾಳು ಸ್ಟೂಡೆಂಟ್ ನಾಕ್ಲ ಅಪ್ಪೆ ಒರೆಸಿನ ತೂದಾಗಿ ಬಂಜಿ ಗೊತ್ತುಂಡ ತಾನ್ಸು ಆನೆ ಒರೆಸಿದ್ರೆ ಒರೆಸೊಂದಿಲ್ಲ ಗುಡ್ ಬಾಬೆ ನಾನೆಲ್ಲರದು ಕೀರೆ ಒರೆಸಿಲ್ಲವೇ ಅವತ್ತಾ ಸಂಬಳ ವಿನಿ ಕೊರಡ ಬಾಬೆ ಮೋಕೆಡ್ ಮನ್ಪಿನಿ ಮಲ್ಲೆ ಪಲ್ಲೆ ಓಕೆಡ ಅನ್ಪುಲ ಇದು ಮುಲ್ಪ ಸರಿ ಒರೆಸಿದೆ ಮುಲ್ಪ ತೂಲ ಕೃಷ್ಣ ತಮ್ಮೆ ತುಲ ನೆಲ ಒರೆಸುನು ಬರಡಿಗೆ ಹಾಯ್ ಕೃಷ್ಣೆ ನಾನು ವಸ್ತು ದಿಕ್ಕ ನಾನು ದೇವರನ ರೂಮ್ದ ಚೂರು ಮನ್ಪು ರಜ್ರ ದೇವರನ ಕೋಣೆ ಫುಲ್ ಕ್ಲೀನ್ ಮಲ್ತೇರು ಬೇರೆ ini bajane mula tapu no full mulittana cutleries pura pidaipotundu full clean nanante kachambar malpuga ande kachambar maltondulle chu moorudu nikla radjanta t-shirt lanjele ndawal karchipundu munkodesle pole ಅಮ್ಮ ಮೈಯಾಗು ಕೊಯ್ಪಯ ತುಲೆಂಕಲ ಗಾಡಿದ ಡ್ರೈವರ್ ಚೇಂಜ್ ಆತೇರು ಅಂಶ್ ಗಾಡಿ ಬಿಡ್ಪುನು ನೇರ್ನ ಗಾಡಿ ಅನ್ನ ಗಾಡಿ ನಿನ್ನ ಗಾಡಿಯಾ ಮೆಲ್ಲ ಮೆಲ್ಲ ಬೂರಚ್ಚೆ
ಎಂಕೊಂದು ಕಿಶ್ಕೋರ್ಲ ಅಂಶ ಒಂದು ನಿಮಿಷ ಏನೇನು ಇರ್ಲೆ ತೊಂಬೊಪ್ಪಾರು ಟಾಟಾಗ್ ಅಂಶು ಕೃಷ್ಣನಾ ಏರ್ಲೆ ತಂದೊಪ್ಪಾರು ಅಂಶು ಇರ್ಲೆ ತೊಂಬೊಪ್ಪನ ಕೃಷ್ಣ ಏರ್ಲೆ ತೊಂಬೊಪ್ಪನ ಆಯ್ತು ನೆರ್ಪೇರು ಪಪ್ಪ ಗೇಮ್ ಡೌನ್ಲೋಡ್ ಪೂರ ಡಿಲ್ಟ್ ಅಂತೆ ಗೊಬ್ಬಲೆ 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 ಬರ್ಪೆ ಗೊಬ್ಬಲೆ ಓಕೆ ಇತ್ತೆ ಮಧ್ಯಾಹ್ನ ಒಂದು ಬರ್ತಂದಿತ್ತು ಜೋಕ್ಲು ನನ್ನ ಜೋಕ್ಲ ಪಟ್ಲಂಬರು ಬೇಲೆಗೆ ತರಕಾರಿ ಮುರ ಇಕ್ಕು ನೆಕ್ಕನಿ ಅನಿಕ್ಲೆ ಬುಕ್ಕನೆ ವ್ಲಾಗ್ ಮನ್ಪೆ ಶ್ಯಾಮನ್ ತೋಜದ ಜೊತೆ ಮಸ್ತ್ ದಿನ ಅಂಡತ್ತ ನಮ್ಮ ಶ್ಯಾಮನ್ ಆ ವ್ಲಾಗ್ ನಾನು ಅಲ್ತು ಕಂಟಿನ್ಯೂ ಮನ್ಪೆ ಓಕೆನಾ ಈ ವ್ಲಾಗ್ ನಿಡೆಗೆ ಮುಗಿಪ್ಪೆ ಇದನ್ನ ಲಾಂಗ್ ಹಾಕ್ಬಿಡು ಭಜನೆ ಹತ್ರ ಸೇರಿದಾಗ ಶ್ಯಾಮ ಶ್ಯಾಮ ದಾಲಿಜ್ಜೆ ನಡ ಪೂರಿದು ಪುರಾದು ಪಂತಿ ಪಾಡ್ನಾತಿ ಕನಕ ತುಲೆಂಕ್ಲ ಮುಗ್ಯೋನ್ ಮತ್ತುಂಡು ದಾಲಿಜ್ಜಿ ನನ್ನ ಪುರಾ ಓಡತ್ತಿ ಆಯ್ತಾ ಮನ್ಪಿರ ಎನ್ನ ಒಂಜಿ ಕಾರ್ ಬೇನೆ ತೋಜವೆ ನಿಕ್ಲೆಗೆ ದಾತಿನಿಂದೆ ಗೊತ್ತು ಜಿಂಕ್ ಬೇನೆ ಇಜ್ಜಿ ಮಾಸ ಮಾತ್ರ ಪೋತುಂಡು ದಾದಾತನದ ಹೆಂಗೆ ಗೊತ್ತುಜಿ ಅವರವರ ಬಜ್ಜಿ ಕಾರ್ಡು ಪೋಪುನತ್ತ ಅಂಚಲಿಪ್ಪು ಅವರವರ ಚಪ್ಪಲ್ ಪಾಡಂದೇನೆ ಪೋಪೆ ಮಣ್ಣುಂಡು ಬಜ್ಜಿ ಕಾರ್ಡು ಪೋಯಿ ಅಂಚೆ ಮಣ್ಣುಂಡು ತೋಜಾರೆ ದಾದಾತಿನಿಂದೆ ಗೊತ್ತುಜ್ಜಿ ಮಾಸ ಪೋತುಂಡು ಮಾತ್ರ ನಾ ಕೈ ಕರಾತ ಎಡ್ಡಿಜ್ಜಿ ಪೂರ ಪುಡಾದೆಲ್ಲ ಅಗಡಿ ಪೋತುಂಡು ಅವು ಅಂಬಿ ದೊಂಕೋತೆ ಅಂಚದು ಫುಲ್ ಪುಡಾದುಂಡು ಕಾರು ಜನನಿತ ಮಧ್ಯಾಹ್ನ ಬೊಕ್ಕ ಫುಲ್ ಬಿಸಿ ನಮ್ಮ ಬೇಲೆಗೆ ಪೂರ ಬರ್ಪೇರು ಜೋಕುಲ್ಲ ಅಂಚ ಏರ್ ಪೂರ ಬರ್ಪೇರು ಗೊತ್ತುಜಿ ಅಂಚ ನನ್ನ ಅತ್ತಿಗೆ ನಕ್ಲು ಪೂರ ಬರೋಡಾತೆ ಜೋಕ್ಲುಲ್ಲ ಪಿರಾವುಡು ಎಂಕ್ಲ ಅಂತೂ ಬೇಲೆ ಪೂರ ಉಂಡು ತೂಡು ಕಡೆದು ಕೊರ್ರ ಉಂಡು ಪೂರ ಇಪ್ಪುಂಡತ ಅಂಚಾದು ಓಕೆ ಅಪ್ಪಂಡ ಈ ವ್ಲಾಗ್ ನಿಡೆಗೆ ಮುಗಿಪ್ಪೇನೆ ಅಂಚನೆ ಎನ್ನ ಇನ್ಸ್ಟಾಗ್ರಾಮ್ ನೀರು ನನ್ನ ಫಾಲೋ ಮಾಡಿದ್ದಾರೆ ಪ್ಲೀಸ್ ಫಾಲೋ ಮನ್ಪ್ಲೆ ಐಟ್ ರೀಲ್ಸ್ ಪೂರ ಪಾಡೊಂದಿಪ್ಪೆ ಅಂಚ ನನ್ನ ಇರ್ಲ ಪೇಜಿನ ಪ್ಲೀಸ್ ಫಾಲೋ ಮನ್ಪ್ಲೆ ಓಕೆನಾ ಎತ್ತು ಕೊರ್ದಿಪ್ಪೆ ಲಿಂಕ್ ಅಂಚನೆ ಭಗವದ್ಗೀತೆ ಕ್ಲಾಸ್ ಕೂಡ ಸ್ಟಾರ್ಟ್ ಆಗ್ತುಂಡು 28 ಬ್ಯಾಚ್ದ ಕೂಡ ಲಿಂಕ್ ಮಾಡಿದ್ದೆ ಕುಡೋರ ಬೋಂಡ ತಿರ್ತು ಪಾಡುವೆ ಆಯ್ತಾ ವಾಟ್ಸಪ್ ಗ್ರೂಪ್ಗೆ ಜಾಯ್ನ್ ಆಯ್ಡ ನಿಪ್ಲೆ ಕ್ಲಾಸ್ಗೆ ಏನೋಲಿ ದಿನಾಲ ಅಂಚನೆ ಝೂಮ್ ಆ್ಯಪ್ ಡೌನ್ಲೋಡ್ ಮಲ್ತೊಂಡ ಆಂಡ್ ಕಾಂಡೆ 6 ಗಂಟೆಗೆ ಬೈಯದು ಕತ್ತಲೆಗೆ 8 ಗಂಟೆ ಕ್ಲಾಸ್ ಸಿಕ್ಕೊಂಡು ದಿನಾಲ ಒಂಜೊಂಜಿ ಕಾಂಡೆ 1 ಗಂಟೆ ಸರ್ಕಸ್ ಮಲ್ತೊಂದಿಲ್ಲ ಕತ್ತಲೆಗೆ 1 ಗಂಟೆ ಕ್ಲಾಸ್ ಸಿಕ್ಕೊಂಡು ನಿಕ್ಲೆ ಕಾಂಡೆಗೆ ಏನ್ರಂಡ ಕಾಂಡೆ ಇದನ್ನ ಕತ್ತಲೆಗೆ ಏನಂಡ ಕತ್ತಲೆಗೆ ಕೇನುಲಿ ಕೋಡೆ ನೈಟ್ ಸ್ಟಾರ್ಟ್ ಆತನ ಇನಿ ಕಾಂಡೆ ಆಂಡ್ ನಾನು ಇನಿ ನೈಟ್ ಉಂಡು ಸೇರಾಂಡ ಜಾಯ್ನ್ ಆಯ್ಜಿನ ಪ್ಲೀಸ್ ಜಾಯ್ನ್ ಆಲೆ ಅಂಚನ ಆ ಲಿಂಕ್ನ ಮಾತ್ರ ಶೇರ್ ಮನ್ಪ್ಲೆ ಓಕೆನಾ ಓಕೆ ಅಪ್ಪಣ್ಣ ಈ ವ್ಲಾಗ್ ನಿಡೆಗೆ ಮುಗಿಪ್ಪೆ ನೆಕ್ಸ್ಟ್ ವ್ಲಾಗ್ನ ಎಲ್ಲ ಜನ ಎಲ್ಲ ಜಮೀನಿ ಪಾಡುವೇನು ಅದೇಟ ಮಾತಿರ್ಲೆ ಖುಷಿ ಅದಿಪ್ಲೆ ಮಾತಿರಲ್ಲ ಖುಷಿ ಒಳ್ಳೆ ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾತಿರಲ್ಲ